ಗುರುಪುರದಲ್ಪ ಬ್ರೇಕ್ ಫೇಲ್ ಆದ್ ಬಸ್ ಪಲ್ಟಿಯಾಯಿನ ಘಟನೆ ನಡತಂಡು ಬಿಸಿ ರೋಡ್ ಬೊಕ್ಕ ಕಿನ್ನಿಗೋಳಿದ ಅಂಚಿಗೆ ಪೋಂದಿತ್ತಿನ ಬಸ್ ಬ್ರೇಕ್ ಫೇಲ್ ಆಯಿನ ಹಿಡ್ದು ಡಿವೈಡರ್ಗೆ ಏಡ್ತದು ಮಗುರ್ದುಂಡು ಅಂಚಾದ ಅಪಘಾತಡು 3 ಜನಕ್ಕೆ ಗಂಭೀರ ಗಾಯ ಆತಂಡು ಬಸ್ ಅಡಿತ್ತಿನ 20 ಜಾಸ್ತಿ ಜನಕ್ಕೆ ತಾಗದುಂಡು ಅಕ್ಲೇನ ಅಪ್ಪಗನೆ ವೈದ್ಯಕೀಯ ಚಿಕಿತ್ಸೆಗಾದ ಆಸ್ಪತ್ರೆಗೆ ಸೇರ್ಸದುಂಡು ನವದುರ್ಗ ಪುದರ್ದ ಖಾಸಗಿ ಬಸ್ ಕೈಕಂಬರ್ದು ಪೊಳಲಿ ಮಾರ್ಗ ಆ ಒಂದು ಬಿಸಿ ರೋಡ್ ದಂಚಿ ಪೋಂದಿತ್ತುಂಡು ಆಂಡ ಬಸ್ ಕೈಕಂಬ ಪೊಳಲಿ ದ್ವಾರ ಬನ್ನಗನೆ ಚಾಲಕನ ಕೈ ತತ್ತದು ಪಲ್ಟಿ ಆತುಂಡು ತಾಗಿನಕ್ಲೇನ ಆಸ್ಪತ್ರೆಗೆ ಸಾಗಿಸದುಂಡು ಮಾತೆರೆಗ್ಲ ಎಲ್ಲೆಲ್ಲಿಯ ಪೆಟ್ಟುಲ ಆತುಂಡು ಏರ್ನಲ ಜೀವಗುದ ಆಲ ಆತಿಜಿ ಪಂಡದು ತೂಯಿನಕ್ಲ ಪಂತೇರು ಆಸೆ